ನಮ್ಮ ಈ ಒಂಜಿ ಇಂಡಸ್ಟ್ರಿಯಲ್ ಬೆಲ್ಟ್ ಬತ್ತನಂದ ಅಂತ ಇಡೀ ಊರು ಪೂರ ಚೇಂಜ್ ಆಗ ನಮ್ಮ ಇಡೀ ಊರು ನಮ್ಮ ಒಂಜಿ ಕುಡ್ಲದ ಲೆಕ್ಕನೇ ಆಪುಂಡು ಮೂರು. ನಂಗೊಂಜಿ ರೋಡ್ಲ ಒಂಜಿ ಸಮ್ಮಲ್ತು ಕೊರಿಯರು ಪೂರ ಇಡೀ ಬರ್ಪಿನ ಒಂದು ಮಾತು ಒಕ್ಕ ಜನಕುಲಿಗೆ ಒಂಜಿ ಬತ್ತದೊಂಜಿ ತುದವರಿ ಕುಲ್ರಲ್ಲ ಅಂತ ಇಟ್ಟ ಈ ನಮ್ಮ ಈ ಒಂಜಿ ಇಂಡಸ್ಟ್ರಿಯಲ್ ಬೆಲ್ಟ್ ಬತ್ತನಂದ ಅಂತ ಇಡೀ ಊರು ಪೂರ ಚೇಂಜ್ ಆಗ ನಮ್ಮ ಇಡೀ ಊರು ನಮ್ಮ ಒಂಜಿ ಕುಡ್ಲದ ಲೆಕ್ಕನೇ ಆಪುಂಡು ಮೂರು ಮಾತೆರೆಗ್ಲ ಎಟ್ಟೆ ಒಂದಿಟ್ಟು ಇಡೀ ಊರು ತಕ್ಕಲು ಬಂದ ಎಲ್ಪ ವರ್ಷದ ದಿಂಚಿ ಯಾನಿತ್ತೆ ಮೂಲಿತ್ತೆ ಎಲ್ಲಿ ದಿಂಚಿಲ ಇತ್ತೆ ಸಾಯಂಕಾಲ ಕಾಲೇಜಿಗೆ ಹೋನಾಗ ಒಂದಿಟ್ಟು ಮಾತು ಅಟ್ಲೀಸ್ಟ್ ದುಮ್ಮೊಂಜಿ ಒರ್ಮ ಗಂಟಿನ ಕಲೆಗೆ ಮಾತ್ರ ಎಡ್ಡ ಬೊಕ್ಕ ಜೋಕು ಬಿದ ಈ ಕೆಲಸ ಮಲ್ಪನ ಕಲೆಗೆ ಮೂಲ್ದಾಲ ಸ್ವಂತ ಸುಲ್ ಮಲ್ಪನಿಕ್ಲ ಎಡ್ಡೆ ಯಾನ್ ಬೊಕ್ಕೊಂಜಿ ದಾದನ್ ಬಂದಾಗ ಎನ್ನಲ ರಡ್ಡೆ ಇಂಡಸ್ಟ್ರಿ ಉಪ್ಪುನು ಇಂಡಸ್ಟ್ರಿಯಲ್ ಬೆಲ್ಟ್ ಇದೆ ಹೊರ ಇಂಡಸ್ಟ್ರಿಯಲ್ ಬೆಲ್ಟ್ ಡಿಕ್ಲೇರ್ ಅಂತ ಇಂಜಿನಿಯರಿಂಗ್ ಎಲೆಕ್ಟ್ರಾನಿಕ್ಸ್ ಇಂಚಿನ ಮಾತ ಐಟಿ ಬೇತೆ ಬರ್ಪಿಚ್ಚಿ దా ಬಂದಾಗ ಒಂದು ಗವರ್ಮೆಂಟ್ ಟೇಕ್ ಓವರ್ ಮಲ್ಪನ ಲ್ಯಾಂಡ್ ಗವರ್ಮೆಂಟ್ ಟೇಕ್ ಓವರ್ ಮಲ್ತದ್ದು ಅವೇನು ಡಿಕ್ಲೇರ್ ಮಲ್ಪೇರು ಒಂದು ಇಂಚಿನ ಇಂಡಸ್ಟ್ರಿ ಮಾತ್ರ ಪಾಡ್ರೆ ಅಕಲಿಗೆ ಮಾತ್ರ ಅಲಾಟ್ ಆಗ ಇತ್ತ ಯಾನಿತ್ತ ಪಾಡ್ತೆ ಇಂಕ್ ಆಮ ಇನ್ನೊಂದು ಮಾತ ಭೂಮಾಲಿಕೆ ಎತ್ತದು ಒಂದು ನಮ್ಮ ವಿಚಾರ ವಿನಿಮಯ ಮಲ್ಪನ ಸಭೆಯಲ್ಲಿ ಇದ್ದೀನಿ ಇದೊಂದ ಒಂದು 2 ತಿಂಗಳು ತುಂಬು ನಮ್ಮ 2-3 ತಿಂಗಳು ತುಂಬು ಪೇಪರ್ ಈ ಸರ್ವೆ ನಂಬರ್ ಬರ್ತದೆ ಊರಿನ ಜನಕಪುರ ಗಲಿಬಿಗೆ ಆ ಪುತ್ತು ನಾನು ಊರು ಬರ್ತೈತೆ ಊರು ಬತ್ತಿನ ಏನಪ್ಪ ಎನ್ನಡೆಗೆ ಮೂಜಿ ಉಳಿದವಲ್ಲ ಸಾಧಾರಣ 10-34 ಜನ ಎನ್ನಡೆ ಬರ್ತೇನೆ ನನಗೆ ಎನ್ನಡ ಪಂಡ್ಯರ ಇನ್ಚಾರ್ಜ್ ಸರ್ವೆ ನಂಬರ್ ಕೊಡಬೇಕು ವಿಷಯ ಏನೊಂದು ಗೊತ್ತು ಗವರ್ಮೆಂಟ್ ನಮ್ಮ ಜಾಗ್ಯತೆ ಅದೇ ನಮ್ಮ ಸ್ವಾಗತಿಸ ಅಂಡ ನಾನಾ ವರ್ಷಗಳ ಒಂದು ಬೋಲ್ ಗುಂಜನೆ ಅದು ಒಂದು ಜಡ್ಡೆ ಚಾನ್ಸ್ ತಾಜಿಲೇವನಗಳು ಮಾಡ್ಲಿಕ್ಕೆ ನಮ್ಮ ಜಡ್ಡೆ ರೇಟ್ ಹತ್ರ ಫೈಟ್ ಮಾಡ್ಕೊಡು ಇವಾಗ ನಮ್ಮ ಕೆಲವು ಡಿಮಾಂಡ್ ಇಲ್ಲಿ ಬೋಪಿನಗಳಿಗೆ ಒಂದು ವಸತಿ ಇಲ್ಲ ಕೃಷಿ ಒಂದು 33% ಕೃಷಿ ಜಾಗದಿ ಇದೆ ಗ್ರೀನರಿ ಗ್ರೀನ್ ಝೋನ್ ಬರ್ತದೆ ಅದಕ್ಕೆ ಏನೇ ಪೂರ ಬೇಲೆ ಬೋಡು ಆಗಲೇ ಬೇಲೆ ಕೊರ್ಪಿನ ವ್ಯವಸ್ಥೆ ಅವಾಗ ಇನ್ಫ್ರಾಸ್ಟ್ರಕ್ಚರ್ ಹೆಚ್ಚಿನ ಬೋರ್ಡ್ ಓಪನ್ ಮಲ್ತದ ಪೂರ ಕೊರ್ಪಿನ ಒಂದು ಪ್ರಾಜೆಕ್ಟ್ ಆವಡದೇ ಬರ್ತೀನಿ ಆ ತೆಗೆದಲ್ಲ 22 ಎಕರೆ 20 ಕೋಟಿ ತಿಕ್ಕೊಂಡು ಯಾವ ವಿಷಯ ಈಗ ಮಾರೇನಿ ನಿಜವಾದಂಡ ಉಪ್ಪಡಂಚೆ ಬಲ ಉಪ್ಪಡ ಜಾಗಡಲು ಹೋಗ್ಬಿಡ ಐಡಿಯಾ ಕೊಡ್ಬೇಕು ಎನ್ನದಾದ ಸಲಹೆ ಬಂದಾಗ ಈ ರೆಂಟ್ ಇತ್ತಿನ ಹಾಕಲಿಕ್ಕೆ ಯಾರು 1963 ಬಳಕೊಂಜೇಡು ಇಲ್ಲ ಹೆಂಗ್ ಮಾತಾ ವಿಷಯ ಜಾಗಿದ ಮಾತು ಗೊತ್ತಿಲ್ಲ ನಿಕ್ಕಲಿಗೆ ಬೋಡಿತ್ತಿನ ಹಾಕಲಿಕ್ಕೆ ಎರಡ ಮತ್ತು ಕೇಂದ್ರ ಉಚಿತ ಸಲಹೆ ಯಾರು ನೆತ್ತ ಮಟ್ಟು ಕೊಡ್ತಾರೆ